नल्पु लगा नलिके तू लगा नकुरना नलिके दा पुर्लु तूलया नकुरना नलिके दा पुर्लु तूलया नल्पु नलिके तूलया नकुरना नलिके दा पुर्लु तूलया नकुरना नलिके दा पुर्लु तूलया नल्पुलया नल्पुलया नलिके तूलया नकुरना नलिके दा पुर्लु तूलया नकुरना नलिके दा पुर्लु तूलया नल्पु इर्ले करिनगा इयन जोले कुंकु कांति मैन तुनगा नये दिन पूरा इर्ले करिनगा नये दिन पूरा इर्ले करिनगा नल्पुलया होय होय बलिपर्द पिलिगोप्पु कुसुम तुलगा गांपरना गंबरिदा कन्न तुलया गांपरना गंबरिदा कन्न तुलया बलिपर्द पिलिगोप्पु कुसुम तुलया गांपरना गंबरिदा कन्न तुलया गांपरना गंबरिदा कन्न तुलया नल्पुलया होय नल्पु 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 लगा नलिके तूलया नकुरना नलिके दा पुर्लु तूलया नकुरना नलिके दा पुर्लु तूलया नल्पुलया नलिके तूलया नकुरना नलिके दा पुर्लु तूलया नकुरना नलिके दा पुर्लु तूलया
ತಿಳಿಸುತ್ತ ಶುಭಾಶಯಲು. ಬೇತೆ ಬೇತೆ ಬಂಟರ ಸಂಘದ ಕಲಾ ಪ್ರತಿಭೆಲಿನ ಕಲಾ ಚಾತುರ್ಪದ ಪ್ರದರ್ಶನ ಈ ವೇದಿಕೆಡು ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಬಿಸುಕೂಟದ ನಿರೆಲ್ಡು ನಡಪುಂಡು. ಸಭಾ ಕಾರ್ಯಕ್ರಮಡು ಸೇವಾ ಚಟುವಟಿಕೆಲು ಅಂಚನೆ ಕಲಾಕೂಟಡು ಪಾಲ್ಪಡೆಯಿನಂಚಿನ ಕಲಾವಿದರಿಗೆ ಪ್ರಶಂಸಾ ಪತ್ರ ವಿತರಣೆ. ಈ ಕಾರ್ಯಕ್ರಮ ನನ್ನ ದುಂಬುಗು ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸ್ಥಾಪಕಾಧ್ಯಕ್ಷರಾಯಿನ ಎ ಸದಾನಂದ ಶೆಟ್ಟಿ ಅಂಚನೆ ಹೊಸ ಗುರ್ಕಾರ್ ಗುರ್ಮೆ ಸುರೇಶ್ ಶೆಟ್ಟರ್ನಕಲ್ನ ನೇತೃತ್ವಡು ಈ ವೇದಿಕೆಡು ನಡಪರೆಯುಂಡು. ಶ್ರೀಮತಿ ಮೈನಾ ಸದಾನಂದ ಶೆಟ್ಟಿ ಬಿಸು ಕಣಿತ ಉದಿಪನ ಮಲ್ತೇರು. ಬಿಸುತ ಸಂದರ್ಭಡು ಬಿಸುತ ಬಗ್ಗೆ ತೆರೆಯೋನ್ನ ಒಂಜಿ ಕಾರ್ಯಕ್ರಮನ ನಮ್ಮ ಪ್ರತಿ ವರ್ಷ ಬಿಸುಕೂಟದಾನಿ ಮಲ್ತೋನ್ನುವ. ಕೆಲವು ಕಾರ್ಯಕ್ರಮ ಪ್ರತಿ ವರ್ಷ ಗೊತ್ತಿತ್ತಿನಲ್ಲ ಅವೇನೇ ಪುನರಾವರ್ತನೆ ಮಲ್ಪುನ ಅವೊಂಜಿ ನಮ್ಮ ವ್ಯವಸ್ಥೆ. ಅವು ಪೋಯ ವರ್ಷ ಪಂತ ಐತ ದುಮ್ಮುದ ವರ್ಷ ಪಂತ ಅಂಚಾದ ಈ ಸಲ ಪಂಪಿನ ಬುರ್ಚಿ ಪಂಡದು ಬುಡಿಯರೆಜ್ಜಿ ನಮ್ಮ ತುಳುನಾಡು ಒವ್ವೇ ಒಂಜಿ ಕಾರ್ಯಕ್ರಮ ನಡಪುನುಂದಾಂಡ ಅವು ಇಲ್ಲದ ಕುಟುಂಬದ ಕಾರ್ಯಕ್ರಮ ಅಂಡಲ್ಲ ಕುಟುಂಬದ ಹಿರಿಯರು ಅವಳು ಒಂಜಿ ಪ್ರಾರ್ಥನೆ ಮಲ್ಪುವೇರು. ಪ್ರಾರ್ಥನೆ ಮಲ್ಪುನಾಗ ಒಂಜಿ ರಡ್ಡು ಪಾತೆರ್ವೇರು. ಅವು ಅಕಲಿಗೆ ಯಥಾಮತಿ ಅಕಲಿನ ಮನಸ್ಸಿಗೆ ಎಂಚ ತೋಜುಂಡ ಅಂಚ ಐಕ್ಯದಾಲ ಪೂರ್ವ ಸಿದ್ಧತೆ ಅವು ಪೂರ ದಾಲ ಬೋಡುಂದಿಜ್ಜಿ ಆ ಕಾರ್ಯಕ್ರಮಕ್ಕೆ ಸಂಬಂಧಪಟ್ಟಂಚಿನ ಒಂಜಿ ಎಡ್ಡಪ್ಪುದ ಪಾತೆರನ್ನು ಕುಟುಂಬದ ಹಿರಿಯರ ಪಾತೆರ್ನ ಪ್ರಾರ್ಥನೆ ಮಲ್ಪುನ ನಮಕ್ಕೆ ಎನ್ನುವ ಅಂಚನೆ ಇನಿ ಎ ಸದಾನಂದ ಶೆಟ್ಟರ ನೇತೃತ್ವದ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಒಂದು ನಮ್ಮ ಬಂಟೇರ್ನ ಒಂಜಿ ಕುಟುಂಬ ಪನ್ಪಿನಂಚಿನ ಪರಿಕಲ್ಪನೆಡು ಇನಿತ ಬಿಸುಕೂಟ ಕೂಡು ಕುಟುಂಬದ ವ್ಯವಸ್ಥೆ ನಮ್ಮ ಒಂಜಿ ಹಿರಿಯರಡ ಒಂಜಿ ಅಜಿಪ ವರ್ಷ ಕರೀನ ಒಂಜಿ ಹಿರಿಯರಡ ಕೇಂದ್ರ ಅಕುಲು ಅಕೆಲ್ನ ಪೊಪ್ಪ ಅಮ್ಮನ ಕೆಲ್ನ ಬಾಲ್ಯ ಜೀವನದ ಕಥೆನ ನಂಗೆ ಪನ್ನಾಗ ನಂಗೆ ಆಶ್ಚರ್ಯ ಆಪುಂಡು. ಒಂಜಿ ಇಲ್ಲಡೆ 40 ಜನ 50 ಜನ 100 ಜನ ಇತ್ತಿನ ಕೂಡು ಕುಟುಂಬ. ಆ ಕೂಡು ಕುಟುಂಬದ ವ್ಯವಸ್ಥೆಡು ಅಕುಲು ಪರ್ಬ ಕರಿತೊಂದುಪ್ಪುನಂಚಿನ ಕ್ರಮ ವಿಶೇಷವಾದ ನಮ್ಮ ಬಂಟ ಸಮುದಾಯಡು ಗುತ್ತುದ ಇಲ್ಲಡು ತರವಾಡದ ಇಲ್ಲಲೆಡು ಬಿಸು ಕಣಿ ವಾ ನಮ್ನೆಡು ದೀವೊಂದಿತ್ತೇರು ಒಂದು ಇತ್ತ ಇತಿಹಾಸದ ಪುಟಕ್ಕೆ ಸೇರಿದಂಡೆ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಆಯ್ಬೊಕ್ಕ ಈ ನಮ್ನೆದ ಬಿಸು ಕಣಿತ ಒಂಜಿ ವ್ಯವಸ್ಥೆ ಅವೇನು ತೂವಡುಂದಾಂಡ ನಮ್ಮ ಸಂಘ ಸಂಸ್ಥೆದ ಕಾರ್ಯಕ್ರಮದ ತೂಪಿನಂಚಿನ ನಡೆ ಮುಟ್ಟ ಬೈದೆ ನಮ್ಮ ಒಂದುವೇ ಕಾರ್ಯಕ್ರಮ ಪ್ರತಿ ಇಲ್ಲಡೆ ಆ ಕೂಡು ಕುಟುಂಬದ ಇಲ್ಲಡೆ ನಡತೊಂದಿತ್ತಿನ ಅವು ಇತ್ತ ಇತಿಹಾಸದ ಪುಟಕ್ಕೆ ಸೇರಿದಂಡೆ. ಬಿಸು ನಮ್ಮ ಒಂಜಿ ಸಾಮಾನ್ಯವಾದ ಕೇರಿನ ಪ್ರಶ್ನೆ ನಂಗೆ ಏತು ಯುಗಾದಿ ಎಂದು ಏತು ಅಷ್ಟಮಿ ಭಾರತೀಯ ಕಾಲಮಾನದ ವ್ಯವಸ್ಥೆಲೆಡೆ ಐನು ನಮ್ನೆದ ಪದ್ಧತಿಲುಲ್ಲ ಚಾಂದ್ರಮಾನ ಸೌರಮಾನ ಸಾವನಮಾನ ನಕ್ಷತ್ರಮಾನ ಗುರುಮಾನ ಅಂದ್ ಚಂದ್ರನ ಚಲನೆನ ಗೇನಗದೆ ತೊಂದು ಮಲ್ಪುನ ಚಾಂದ್ರಮಾನ ಯುಗಾದಿ ಮುರಣಿ ಕರಿಂಡು ನಮ್ಮ ಪಾಡ್ಯ ಬಿದಿಗೆ ತದಿಗೆ ಒಂದೇನು ಕೇನುವ ಪುಣ್ಣಮೆ ಅಮಾವಾಸ್ಯೆ ಒಂದು ಚಂದ್ರನ ಚಲನೆಗೆ ಸಂಬಂಧಪಟ್ಟಂಚಿನ ಆ ಒಂಜಿ ವ್ಯವಸ್ಥೆ ನಂಗೆ ಗೊತ್ತುಂಡು. ಪುಣ್ಣಮೆ ಪಕ್ಕ ಅಮಾಸೆ ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷ ಒಂದು ಚಾಂದ್ರಮಾನ ವ್ಯವಸ್ಥೆಡು ನಂಗೆ ಬರ್ಪಿ ನಾವು ಸೌರಮಾನ ಅಂದ ಪನ್ನಾಗ ಮೇಷ ವೃಷಭ ಮಿಥುನ ಕರ್ಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಪದ್ರಾಡು ರಾಶಿಲು ಆ ಪದ್ರಾಡು ರಾಶಿಲೆಡು ಸೂರ್ಯನ ಚಲನೆಗೆ ಅನುಗುಣವಾದ ಲೆಕ್ಕ ಮಲ್ಪುನಂಚಿನ ಒಂಜಿ ವರ್ಷ ಸಂವತ್ಸರ ಪಂಡ ಆ ಲೆಕ್ಕಾಚಾರಡು ಸೌರಮಾನ ಅಂದು ಪನ್ಪನಮ. ಆ ಸೌರಮಾನದ ಸುರುತ್ತ ದಿನ ಅವು ಸೌರಮಾನ ಯುಗಾದಿ ಅವೆನ್ನಮ ಬಿಸು ಒಂದು ಪನ್ಪ. ಅಂಚನೆ ನಕ್ಷತ್ರದ ಚಲನೆ 27 ನಕ್ಷತ್ರಗಳುಂಡು. ಆ 27 ನಕ್ಷತ್ರದ ಚಲನೆಗೆ ಅನುಗುಣವಾದ ಒಂಜಿ ವರ್ಷದ ಲೆಕ್ಕಾಚಾರ ಅವು ನಕ್ಷತ್ರಮಾನ ಅಂದ್. ಅಂಚನೆ ಸಾವನಮಾನ ಅಂದ್ ಒಂಜಿ ಮರಿಯಲಡ್ದು ಬೊಕ್ಕೊಂಜಿ ಮರಿಯಲದಡೆ ಮುಟ್ಟ ಲೆಕ್ಕಪಾಡಿನಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಕೆಲವು ಕಡಿಟ್ಟುಂಡು. ಗುರುಮಾನ ಬೃಹಸ್ಪತಿ ಮಾನ ಅಂದ್
ನವಗ್ರಹಕ್ಕೆಲೆಡು ಗುರುಗ್ರಹ ಒಂಜಿ. ಆ ಗುರುಗ್ರಹ ಐತ ಚಲನೆದ ಆಧಾರಡ್ ಒಂಜಿ ವರ್ಷಗೆ ಒಂಜಿ ರಾಶಿ ಹಿಡಿದು ಬೊಕ್ಕೊಂಜಿ ರಾಶಿಗೆ ಪೋಪಿನ ಆ ಗುರುನ ಚಲನೆ ಐಕ್ ದೆತೊನ್ನಂಚಿನ ಅವಧಿ ಅವು ಒಂಜಿ ವರ್ಷ. ಆ ಪದ್ಧತಿಲ ಉಂಡು. ಇಂಚ ಐನು ನಮ್ನೆಡು ನಮ್ಮ ಕಾಲಮಾನಡ್ ಯುಗಾದಿ ಅತ್ತಂಡ ಹೊಸ ವರ್ಷ ಆರಂಭ ಆಪಿನಂಚಿನ ವ್ಯವಸ್ಥೆ. ಈ ಸೌರಮಾನ ಯುಗಾದಿ ಬಿಸು ನೆಟ್ಟು ನಂಗೆ ಓಲ್ಲ ಪಾತ್ರೆ ತಿಕ್ಕೊಂಡು ಒಂಜಿ ಬಿಸು ಕಣಿತ ಬಗ್ಗೆ ನಮ್ಮ ಎಕಡೆ ನಮ್ಮ ಎದುರುಡುಪುನಂಚಿನ ಸೊತ್ತುಲೆನ್ ತೂಪ ಒಂದು ಹೆಚ್ಚಿನ ಸೊತ್ತುಲು ಇತ್ತೆ ಮಾರ್ಕೆಟ್ ಹಿಡಿದು ಕೊನ ಬತ್ತಿನ ಸೊತ್ತುಲು ಆದಿತ್ತಂಡಲ್ಲ ದುಂಬು ನಮ್ಮ ಪರಿಸರಡ್ ಬೆನ್ನಿ ಸಾಗೋಳಿ ಇತ್ತಿನಂಚಿನ ಇಲ್ಲಡ್ ದೋಟಡ್ ಬಿತ್ತಲ್ದ ಕಾಯಿ ಕಜಿಪುಲು ಈ ಬಿಸು ಕಣಿಕೆ ಎದುರಿತ್ತಿನಂಚಿನ ಸೊತ್ತುಲು ಇತ್ತೆ ಕುಕ್ಕು ಆಪುಂಡು ಪೆಲಕಾಯಿ ಆಪುಂಡು ಅಂಚನೆ ಕಾಯಿ ಕಜಿಪುಲು ಅವೇನು ಪೂರ ಬಿಸು ಕಣಿತಾನಿ ಸಂಪಲಿತ್ತದು. ಅಂಚನೆ ಆ ಒಕ್ಕೆಲ್ ಸಕ್ಕೆಲ್ ದಕುಲು ಆ ಬಿಸು ಕಣಿಟ್ಟು ದುಮ್ಮಿನಾನಿ ಬತ್ತದ ಕೊರ್ಪಿನ ವ್ಯವಸ್ಥೆ ಪುಲ್ಯಕಾಂಡೆ ಕನ್ನಡಿಡು ಮೋನೆ ತೂಪಿನಂಚಿನ ಆ ಬಿಸು ಕಣಿಟ್ಟು ದೀತಿನಂಚಿನ ಆ ಕನ್ನಡಿಡು ಮೋನೆ ತೂಪಿನಂಚಿನ ಒಂಜಿ ವ್ಯವಸ್ಥೆ. ನನ ಒಂಜಿ ವರ್ಷ ನಮ್ಮ ಜೀವಿತ ಎಂಚ ಉಪ್ಪುಂಡು ನಮ್ಮ ಎಂಚ ಉಪ್ಪುಡು ಪನ್ಪಿನ ಪಂಚಾಂಗ ಶ್ರವಣ ಮಲ್ಪುನಂಚಿನ ದಿನ ಅವು ಬಿಸು. ಸಂಕ್ರಾಂತಿ ಬೊಕ್ಕ ಸಂಕ್ರಮಣ ತಿಂಗೋಲು ಪಗರ್ನ ದಿನ ಸಂಕ್ರಾಂತಿ ನಂಗೆ ಗೊತ್ತುಂಡು. ಸಂಕ್ರಾಂತಿದ ಮನದಾನಿ ಅವು ತಿಂಗೊಳ್ದ ಸುರುತ ದಿನ ಅವೇನು ಸಿಂಗೋಡ ಅಂದರೆ ನಮ್ಮ ಪನ್ಪ ಒಂಜಿ ಸಿಂಗೋಡ ದಾನಿ ಒವ್ವಾಂಡ ಕಾರ್ಯಕ್ರಮ ಆಂಡ ಬೊಕ್ಕದ ಪ್ರತಿ ಸಿಂಗೋಡೆಲ ಅವೇ ಪುನರಾವರ್ತನೆ ಆಪುಂಡು. ಆ ಕಾರಣಕ್ಕೆ ಸಿಂಗೋಡ ದಾನಿ ಕಾಸು ಕೊರ್ಪುಜ ಸಾಲ ಮಲ್ಪುಜ ಹಾಳು ಕೆಲಸ ಮಲ್ಪುಜ ಒವ್ವೇ ಕೆಲಸ ಮನ್ಪರಲ್ಲ ಪೋಡಿವ ನಮ್ಮ ಆಂಡ ಬಿಸುತಾನಿ ಈ ಬಿಸುತ ಸಿಂಗೋಡೆ ಒಂದು ನಮ್ಮ ತುಳುವೇರ್ನ ವರ್ಷಾರಂಭ. ಇನಿ ವಾ ಕಾರ್ಯಕ್ರಮಕ್ಕೆ ನಮ್ಮ ಸಂಕಲ್ಪ ಮಲ್ಪೋನ ಅವು ಎಡ್ಡೆ ಫಲಿಪು ತೋಜಾವುಂಡು ಪನ್ಪಿನಂಚಿನ ನಂಬುಲಿಗೆ ಇನಿ ನಮ್ಮ ಒಂಜಿ ಕುಟುಂಬದ ವ್ಯವಸ್ಥೆದ ರೀತಿಡ್ ಮೂಲ ನಮ್ಮ ಸೇರ್ದ ನಮ್ಮ ಭಾರತೀಯ ಪದ್ಧತಿಡ್ ನಮ್ಮ ಒವ್ವೇ ಒಂಜಿ ಕಾರ್ಯಕ್ರಮ ನಡಪಾವನುಂದಾಂಡ ಐಟ್ ದಿನಕ್ಕೇನುವ ನಮ್ಮ ಆ ದಿನಕ್ಕೇನೊಡುಂದಾಂಡ ಅವಳು ಪಂಚಾಂಗ ತೂದು ನಂಗೆ ಭಟ್ರನಕುಲು ದಿನ ಕೊರ್ಪೇರು ಹಿರಿಯಾಕುಲು ಇತ್ತಿನ ಇಲ್ಲಡೆ ಪಂಚಾಂಗ ತೂದು ದಿನ ಕೊರ್ಪಿನ ಆ ದಿನ ಕೊರ್ಪಿನ ಕೇವಲ ಕಾರ್ಯಕ್ರಮಲೆಗೆ ಮಾತ್ರ ಸಾಗೋಳಿಗೆ ಸಂಬಂಧಪಟ್ಟಂಚಿನ ಬಿತ್ತುನ ದಿನ ಉಪ್ಪು ವ್ಯಾವಹಾರಿಕವಾದ ವಾವಾ ಕಾರ್ಯಕ್ರಮನ ಏಪ ಮಲ್ಪೊಡು ಪನ್ಪಿನಂಚಿನ ಆ ದಿನಗಳಿಗೆ ಉಂದೇನು ಪೂರ ನಿಘಂಟು ಮನ್ಪರೆ ಆ ಪಂಚಾಂಗ ತೂಪಿನ ಪಂಚಾಂಗ ಶ್ರವಣ ಮಲ್ಪಾವನ ದಿನ ಅವು ಬಿಸು. ಇಲ್ಲದ ಹಿರಿಯರು ಅತ್ತಂಡ ಪಂಚಾಂಗ ಓದರೆ ಗೊತ್ತಿತ್ತಿನಕುಲು ಇಲ್ಲದ ಕೆಲ ಪೂರ ಕುಲ್ಲಾದ ಪಂಚಾಂಗ ಶ್ರವಣ ಮಲ್ಪ ಹೊಂದಿತ್ತೇರು ಅವು ಬಿಸುತ್ತಾನಿ ಪಂಡ ಇಡೀ ವರ್ಷ ಈ ಸಲ ಎಂಚ ಬರ್ಸ ಎಂಚ ಈ ಸಲ ವಾನಮ್ನೆಡು ಬುಲೆ ಉಪ್ಪು ಆ ಬರ್ಸ ಬೊಕ್ಕ ಬುಲೆ ನೆಕ್ಕ ಅನುಗುಣವಾದ ಆ ವರ್ಷದ ಗ್ರಹಗತಿಗೆ ಅನುಗುಣವಾದ ಯೋಜನೆ ಮಲ್ಪರೆ ಅವಕಾಶ ಇತ್ತಂಡು. ಅವು ಧಾರ್ಮಿಕವಾಯಿನ ವ್ಯವಸ್ಥೆ ಉಪ್ಪರೆ ಅವು ಇಲ್ಲಡೆ ಸಾಮಾಜಿಕ ಈ ವರ್ಷ ಎನ್ನ ಮರ್ಮಲೆಗೆ ಮದ್ಮೆ ಮಲ್ಪೋಡು ಎನ್ನ ತಂಗಡಿಗೆ ಮದ್ಮೆ ಮಲ್ಪೋಡು ಇಂಚ ಆ ಮದ್ಮೆಗೆ ಸಂಬಂಧಪಟ್ಟ ವಿಷಯ ಉಪ್ಪು ಸಾಂಸಾರಿಕ ವಿಷಯ ಅಂಚಿನ ವಿಚಾರಲ ಇಡೀ ವರ್ಷದ ಮಲ್ಪನ ಕ್ಯಾಲೆಂಡರ್ ಅತನ ಕ್ಯಾಲೆಂಡರ್ ಆಫ್ ಈವೆಂಟ್ಸ್ ಅಂದ್ರೆ ನಮ್ಮ ಪನ್ಪ ಅವೇನು ಸಂಕಲ್ಪ ಮಲ್ಪುನ ದಿನ ಯೋಚನೆ ಮಲ್ಪುನಂಚಿನ ದಿನ ಅವು ಯುಗಾದಿ ಅವು ಬಿಸು. ಆ ಬಿಸುತ ದಿನ ಪಂಚಾಂಗ ಶ್ರವಣ ಬಿಸು ಆಚರಣೆದ ಒಂಜಿ ಅವಿಭಾಜ್ಯ ಅಂಗ ಐತ ಒಟ್ಟಿಗೆ ಧಾರ್ಮಿಕ ವಿಚಾರಲದ ಬಗ್ಗೆ ಧರ್ಮಕಥಾ ಶ್ರವಣ ಮಲ್ಪುನ ಅವಲ ಯುಗಾದಿದ ಒಂಜಿ ಅಂಗ ಆದುಂಡು. ನೆಟ್ಟು ಪ್ಲವ ಸಂವತ್ಸರ ದಾಟದು ಇತ್ತೆ ಶುಭಕ್ರತ್ ಪನ್ಪಿನಂಚಿನ ಸಂವತ್ಸರ ಇನಿಡ್ದ ಆರಂಭ ಆಪುಂಡು. ಚಾಂದ್ರಮಾನದ ಕೆಲೆಗೆ ಮುರಾಣಿ ಯುಗಾದಿ ದಾನಿ ಶುಭಕ್ರತ್ ಪನ್ಪಿನ ಸಂವತ್ಸರ ಒಟ್ಟು ಅಜಿಪ ಸಂವತ್ಸರ ಪ್ರಭವ ವಿಭವ ಇಂಚ ಆರಂಭ ಆಪಿನಂಚಿನ ಆ ಸಂವತ್ಸರಲಿಡ್ ಇತ್ತೆ ಶುಭಕ್ರತ್ ಪನ್ಪಿನಂಚಿನ ಸಂವತ್ಸರ
ನಮ್ಮ ಸೌರಮಾನ ಲೆಕ್ಕಡು ಇನಿರ್ದು ಆರಂಭ ಆಪುಣೊಂದು ನಮ್ಮ ಇಲ್ಲಡು ಗಣಹೋಮ ಆವಡು ಸತ್ಯನಾರಾಯಣ ಪೂಜೆ ಆವಡು ಅತ್ತಂಡ ಒವ್ವಾಂಡಲ ವಿಶೇಷ ಪೂಜೆ ಮಲ್ಪುನಾಗ ಪುರೋಹಿತರು ನಕಲು ಆರಂಭಡು ಒಂಜಿ ಪನ್ಪೇರು ಜಂಬೂ ದ್ವೀಪೆ ಭರತಖಂಡೆ ಭರತವರ್ಷೆ ದ್ವಿತೀಯ ಪರಾರ್ಧೆ ಶ್ವೇತವರಾಹ ಕಲ್ಪೆ ವೈವಸ್ವತ ಮನ್ವಂತರೆ ಇಂಚ ಆನಿದ ದಿನವೂ ವಾರವೂ ಮುಂದೇನೆ ಪನ್ನಾಗ ಒಂದು ಎಂಚಿನ ಸಂಸ್ಕೃತದ ಪನ್ಪೇರು ಐತ ಅರ್ಥ ನಂಗೆ ಗೊತ್ತು ಪೂಜಿ ಅರ್ಥ ತೆರಿಯೊಂದು ಆ ಧಾರ್ಮಿಕ ಕಾರ್ಯಕ್ರಮದ ನಮ್ಮ ಪಾಲು ಪಡೆಂಡ ಐತ ಸತ್ವ ತೆರಿಯೊಂಡ್ರೆ ಸಾಧ್ಯ ಉಂಟು ನಮ್ಮ ಭಾರತೀಯ ಪದ್ಧತಿಡ್ ದಿನಮಾನದ ಲೆಕ್ಕ ನಮ್ಮ ಇತ್ತೆ ನಂಗೆ ಇಂಗ್ಲೀಷ್ ಲೆಕ್ಕಾಚಾರಡ ಅತ್ತಂಡ ಬೇತೆ ವೈಜ್ಞಾನಿಕ ನೆಟ್ಟು ನಮ್ಮ ತೋನಾಗ ಒಂಜಿ ದಿನಾನ್ 24 ಗಂಟೆ 1 ಗಂಟೆಗೆ ಅಜಿಪ ನಿಮಿಷ 1 ನಿಮಿಷ ಬಂಡ ಅಜಿಪ ಸೆಕೆಂಡ್ ಅಡೆಮುಟ್ಟ ನಂಗೆ ಗೊತ್ತುಂಡು ಆ ಸೆಕೆಂಡ್ ಏತ್ ಪನ್ಪ ಅವೇನು ಬೊಕ್ಕ ಏತ್ ವಿಭಾಗ ಮಲ್ಪರೆ ಆಪುಂಡು ಅಂಚೆನೆ ನಮ್ಮ ದಿನ ವರ್ಷ ಆಯಿ ಬೊಕ್ಕ ಆ ವರ್ಷಲು ಏತ್ 1000 ವರ್ಷ ಏತ್ ಲಕ್ಷ ವರ್ಷ ಏತ್ ಕೋಟಿ ವರ್ಷ ಪನ್ಪಿನ ಲೆಕ್ಕಾಚಾರ ನಿಖರವಾದ ನಮ್ಮ ಹಿಂದೂ ಧಾರ್ಮಿಕ ವ್ಯವಸ್ಥೆಡ್ ನಮ್ಮ ಜ್ಯೋತಿಷ ಶಾಸ್ತ್ರಡು ಉಂಡು ಅವೇನು ತೆರಿಯೊನ್ನಂಚಿನ ದಿನ ಇನಿ ಪಂಚಾಂಗ ಶ್ರವಣ ಮಲ್ಪುನ ಸಂದರ್ಭಡ್ ಪಂಚಾಂಗಡ್ ಆ ವಿಚಾರಲು ಉಂಡು ನಮ್ಮ ಜಂಬೂ ದ್ವೀಪೆ ಎಂದು ಪನ್ಪ ಸುರುಟು ಜಂಬೂ ದ್ವೀಪ ಈ ಜಂಬೂ ದ್ವೀಪ ಬಂಡ ಎಂಚಿನ ಅಖಂಡವಾಯಿನ ಭೂಮಂಡಲ ಸಪ್ತ ಸಾಗರಲು ನಮ್ಮ 7 ಕಡಲು ಎಂದು ಪನ್ಪ ನಂಗೆ ತುಳುವೆರೆ ಗೊತ್ತುಂಡು ನಂಗೆ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ಪೇರ ಕಡಲು ನೀರ ಕಡಲು ಪಾಮಜಿ ಕಡಲು ಕಡಲಾಯರೆ ಇಂಚ ಪುರ ಪನ್ಪ ನಮ್ಮ ಅಂಚೆನೆ ನಮ್ಮ ಪುರಾಣಡ್ಲ 7 ಕಡಲು ಎಂದುಂಡು ಸಪ್ತ ಸಾಗರ ಪಂಡುದುಂಡು ಆ ಸಪ್ತ ಸಾಗರಲು ಉಪ್ಪುನಂಚಿನ ಭೂಮಂಡಲನು ಮನು ಪನ್ಪಿನಾಯೆ ಸ್ವಯಂಭೂ ಮನು ಪನ್ಪಿನಾಯೆ ಆಳ್ವಿಕೆ ಮಲ್ತೊಂದಿತ್ತೆ ಆ ಸ್ವಯಂಭೂ ಮನು ಆಯನ ಮಗೆ ಪ್ರಿಯವ್ರತೆ ಪನ್ಪಿನಾಯೆ ಆಯನ ರಥದ ಚಕ್ರದ ರೇಖೆಡ್ ಈ ಸಾಗರನ ವಿಭಾಗ ಮಲ್ತದು 7 ದ್ವೀಪ ಮಲ್ತೆ ಆ 7 ದ್ವೀಪಲೇನು ತನ್ನ 7 ಜೋಕ್ಲೆಗೆ ಪಟ್ಟಿಯೆ ಐಟು ಒಂಜಿ ದ್ವೀಪದ ಪುದರ್ ಜಂಬೂ ದ್ವೀಪ ಅಖಂಡವಾಯಿನ ಭೂಮಂಡಲ ಅವೇನು 7 ಭಾಗ ಮಲ್ತೆ ಸಪ್ತ ದ್ವೀಪಲು ಸಪ್ತ ದ್ವೀಪಲೆಡು ಒಂಜಿ ದ್ವೀಪ ಜಂಬೂ ದ್ವೀಪ ಅಂದ್ ಆ ಪ್ರಿಯವ್ರತನ ಮಗೆ ಆಯಾಗ ವರ್ಮ ಜೋಕುಲು ಆಯೆ ಜಂಬೂ ದ್ವೀಪನು ವರ್ಮ ವಿಭಾಗ ಮಲ್ತೆ ಅಜನಾಭೆ ಇಂಚ ಆ ಪರಂಪರೆ ದುಂಬರ್ಪುಂಡು ಅಂಚ ವಿಭಾಗ ಮಲ್ತಿನ ಜಂಬೂ ದ್ವೀಪನು ನವಖಂಡ ಅಂದೆ ನಮ್ಮ ಪನ್ಪ ಜಂಬೂ ದ್ವೀಪನು ವರ್ಮ ವಿಭಾಗ ಮಲ್ಪುನಾಗ ನವಖಂಡಲಾದ ವಿಭಾಗ ಮಲ್ಪುನಾಗ ಒಂಜೊಂಜಿ ಖಂಡಗೆ ಒಂಜೊಂಜಿ ಪುದರ್ ಐಟು ಒಂಜಿ ಖಂಡ ಅಜನಾಭ ಖಂಡ ಅತ್ತಂಡ ಅವೇ ಭರತ ಖಂಡನೆ ಭರತ ವರ್ಷ ಅಂದ ಪನ್ಪ ಭರತೆ ಪನ್ಪಿನಾಯೆ ಆಳ್ವಿಕೆ ಮಲ್ತೊಂದಿತ್ತಿನೆರ್ದಾತ್ರ ಆ ನವಖಂಡಲೆಡು ಒಂಜಾಯಿನ ಜಂಬೂ ದ್ವೀಪದ ಒಂಜಿ ವರ್ಮನೆ ಒಂಜಿ ಭಾಗ ಉಪ್ಪುನ ಜಂಬೂ ದ್ವೀಪದ ಒಂಜಿ ಭಾಗ ಅವು ಭರತ ಖಂಡ ಭರತ ವರ್ಷ ಒಂದು ನಮ್ಮ ಭಾರತಕ್ಕೆ ಸಂಬಂಧಪಟ್ಟಂಚಿನ ಅಖಂಡವಾಯಿನ ಭೂಮಂಡಲ ಆ ಭೂಮಂಡಲದ ಜಂಬೂ ದ್ವೀಪಡ್ ಭರತ ವರ್ಷ ಅತ್ತಿನ ಭರತ ಖಂಡ ಐದು ಬೊಕ್ಕ ನಮ್ಮ ಭರತ ವರ್ಷ ಐ ಬೊಕ್ಕ ದ್ವಿತೀಯ ಪರಾರ್ಧೆ ಈ ಶಬ್ದ ಬರ್ಪುಂಡು ದ್ವಿತೀಯ ಪರಾರ್ಧೆ ಈ ಶಬ್ದದ ಅರ್ಥ ಪರ ಪಂಡ ಬ್ರಹ್ಮದೇವರ್ನ ಆಯುಷ್ಯದ ಲೆಕ್ಕಾಚಾರ ಪರಬ್ರಹ್ಮೆ ಎಂದು ಪನ್ಪನಮ ಆ ಪರ ಪನ್ಪಿನ ಆ ಬ್ರಹ್ಮೆ ಆಯನ ಔಸ 100 ವರ್ಷ ಒಂಜಿ ಪರ ಪಂಡ 100 ವರ್ಷ ಬ್ರಹ್ಮನ ಆಯುಷ್ಯ ಐಟ್ 50 ವರ್ಷ ಕರೀಂಡ್ ಬ್ರಹ್ಮನ ಆಯುಷ್ಯದ 51ನೇ ವರ್ಷ ಇತ್ತೆ ನಡತೊಂದುಂಡು ಐಕ್ ದ್ವಿತೀಯ ಪರಾರ್ಧ ಅಂದ್ ಪನ್ಪ ಜಂಬೂ ದ್ವೀಪೆ ಭರತ ವರ್ಷೆ ದ್ವಿತೀಯ ಪರಾರ್ಧೆ ಐದು ಬೊಕ್ಕ ಶ್ವೇತವರಾಹ ಕಲ್ಪೆ ಎಂದು ಪನ್ಪ ಆ ಬ್ರಹ್ಮನ ಆಯುಷ್ಯದ 51ನೇ ವರ್ಷದ ಇತ್ತೆ ನಡತೊಂದುಪ್ಪುನು ಸುರುತ ತಿಂಗೊಳ್ದ 25ನೇ ದಿನ ಕರೀದ್ 26ನೇ ದಿನದ ಪಗೆಲು
ಆ 26ನೇ ದಿನದ ಪಗೇಲಿಗೆ ಒಂಜಿ ಕಲ್ಪ ಅಂದ ಪುದರ್. ಬ್ರಹ್ಮನ ಒಂಜಿ ಪಗೇಲ್ದ ಪುದರ್ ಒಂಜಿ ಕಲ್ಪ ಪಂಡದು. ಆ ಒಂಜಿ ಕಲ್ಪ ಅಂದ ಪಂಡ ಆ ಒಂಜಿ ಕಲ್ಪಡು 14 ಜನ ಮನುನಕುಲು ಆಳ್ವಿಕೆ ಮಲ್ಪುವೇರು. ಒಂಜಿ ಕಲ್ಪಡು ಬ್ರಹ್ಮನ ಒಂಜಿ ಪಗೇಲಿಡು 14 ಮನುನಕುಲು ಉಪ್ಪುವೇರು ಅಕೆಲ್ನ ಆಳ್ವಿಕೆ. ಒಂಜೊಂಜಿ ಮನುಲ 72 ಮಹಾಯುಗ ಪರ್ಯಂತ ಕುಲುಪ್ಪುವೇರು. ಬ್ರಹ್ಮನ ಒಂಜಿ ದಿನ ಪಗೇಲು ಒಂಜಿ ಪಗೇಲು ಪಂಡ 14 ಜನ ಮನುನಕೆಲ್ನ ಆಳ್ವಿಕೆ. ಒಂಜಿ ಮನುನ ಆಳ್ವಿಕೆದ ಕಾಲ ಏತಂದು ಕೇಂಡ 72 ಮಹಾಯುಗಕುಲು. ಒಂಜಿ ಮಹಾಯುಗ ಅಂದ ಪಂಡ ತ್ರೇತ ದ್ವಾಪರ ಕ್ರತ ತ್ರೇತ ದ್ವಾಪರ ಬೊಕ್ಕ ಕಲಿ ಪನ್ಪಿನ 4 ಯುಗಕುಲು. ಈ ಯುಗದ ಬಗ್ಗೆ ನಂಗೆ ಗೊತ್ತುಂಡು. ಕ್ರತ ತ್ರೇತ ದ್ವಾಪರ ಬೊಕ್ಕ ಕಲಿ. ಈ ಯುಗದ ಲೆಕ್ಕಾಚಾರ ಎಂಚ? ಕಲಿಯುಗದ ಲೆಕ್ಕ 4,32,000 ವರ್ಷ. ಒಂಜಿ ಕಲಿಯುಗ ಪಂಡ 4,32,000 ವರ್ಷ. ಕಲಿಯುಗದ ರಡ್ಡು ಪಾಲು ಐತ ದುಂಬುದ ಯುಗ ದ್ವಾಪರ ಯುಗದ ಪಂಡ 8,54,000 ವರ್ಷ. ಕಲಿಯುಗದ ಮೂಜಿ ಪಟ್ಟು ತ್ರೇತಾಯುಗ, ಕಲಿಯುಗದ 4 ಪಟ್ಟು ಕೃತಯುಗ. ಅಂಚ 4 ಯುಗತ ಮಹಾಯುಗತ ಲೆಕ್ಕ ಪಾಂಡ 42,32,000 ವರ್ಷ ಒಂಜಿ ಮಹಾಯುಗಟ ಆಪುಂಡು. ಅಂಚಿನ 14 ಮನುನಕೆಲ್ನ ಕಾಲದ ಎಲ್ಪ ಆವೃತ್ತಿಲು ಆಂಡ ಅವು ಬ್ರಹ್ಮದೇವರ್ನ ಒಂಜಿ ಪಗೇಲು. ಇತ್ತೆ ನಡತೊಂದುಪ್ಪುನು ಶ್ವೇತವರಾಹ ಕಲ್ಪ ಪಂಡ ಬ್ರಹ್ಮನ 26ನೇ ಪಗೇಲು ಅವು ಇತ್ತೆ ನಡತೊಂದುಂಡು. ಐಟ್ ವೈವಸ್ವತೆ ಪನ್ಪಿನಂಚಿನ ಮನು ಆಯನ ಆಳ್ವಿಕೆ. ಆಯೆ 7ನೇ ತಾಯಿ. ಬ್ರಹ್ಮನ ಪಗೇಲ್ಡ್ 14 ಜನ ಮನುನ ಕುಲ್ಬೋಡು. ಆಜಿ ಮನುನಕೆಲ್ನ ಆಳ್ವಿಕೆ ಆತಂಡು. ಇತ್ತ 7ನೇ ಮನು ಆಯನ ಆಳ್ವಿಕೆದ ಸಮಯ ಐಟ್ 28ನೇ ಚತುರ್ಯುಗ ಇತ್ತೆ ಆತಂಡು. 27 ಮಹಾಯುಗಲು ಕರಿದು 28ನೇ ಕಲಿಯುಗ. ಈ ಪುರೋಹಿತ ನಕುಲು ಪನ್ನಾಗ ಪನ್ಪೇರು 28ನೇ ಕಲಿಯುಗ ಅಂದೇ ಪನ್ಪೇರು. ಇತ್ತ 28ನೇ ಕಲಿಯುಗಟ್ಟು ಏತು ವರ್ಷ ಆಂಡು ಎಂದು ಲೆಕ್ಕಾಚಾರ ಪನ್ನಾಗ ದ್ವಾಪರ ಯುಗ ಮುಗಿದು ಕಲಿಯುಗ. ಆ ಕಲಿಯುಗ ಬರ್ಪಿನಿ ಆ ಕಲಿಯುಗ ಬರ್ಪಿನಿ 5,123 ವರ್ಷ ಕರೀಂಡು. ಕೃಷ್ಣಾವತಾರ ಮುಗಿದು 5,123 ವರ್ಷ ಕರೀದು 5,124ನೇ ವರ್ಷ ಇತ್ತೆ ಆರಂಭ ಆವೊಂದುಂಡು. ಅಂಚಾದ ಮುಂದೇನೆ ಪುರೋಹಿತ ನಕುಲು ಪನ್ನಾಗ ಕೃಷ್ಣ ಶಕ ಅಂದು ಪನ್ಪೇರು. ನಂಗೆ ಕ್ರಿಸ್ತ ಶಕ ಗೊತ್ತುಂಡು 2022 ಆಂಡ ಕೃಷ್ಣ ಶಕ ಏತಂದು ಕೇಂಡ 5,124. ಅಂಚೆನೆ ಶಾಲಿವಾಹನ ಶಕ ಅಂದು ಪಂಡ 1945 ವರ್ಷ. ಶಾಲಿವಾಹನೆ ಪನ್ಪಿನಾಯವರಿ ಶಕಪುರುಷೆ ಆಯನ ಆಳ್ವಿಕೆದ ಅವಧಿ ಅವಿ 1945. ವಿಕ್ರಮ ಶಕೆ ಅಂದು ವಿಕ್ರಮೇ ಪನ್ಪಿನ ವಿಕ್ರಮಾದಿತ್ಯ ಪನ್ಪಿನಾಯವರಿ ಆಳ್ವಿಕೆ ಮಲ್ತೊಂದಿತ್ತೆ. ಆಯನ ಆಳ್ವಿಕೆದ ವರ್ಷ 2079 ಒಂದು 10ನೇ ಇಸವಿ. ಅಂಚೆನೆ ಮಹಾವೀರ ಜಯಂತಿ ನಂಗೆ ಗೊತ್ತುಂಡು. ಮಹಾವೀರರ್ನ ಲೆಕ್ಕಾಚಾರಡ್ ಮಹಾವೀರ ಶಕೆತ ವರ್ಷ ಲೆಕ್ಕ ಪಾಂಡ 2,549ನೇ ವರ್ಷ. ಒಂದು ನಮ್ಮ ಬಿಸುತ ಸಂದರ್ಭಡ್ ನಮ್ಮ ನೆನಪು ದಿವಡಾಯಿನ ಭಾರತೀಯ ಜ್ಯೋತಿಷ್ಯ ಶಾಸ್ತ್ರಡ್ ದಿನತ ಲೆಕ್ಕಾಚಾರಡ್ ನಮ್ಮ ವಾ ದಿನಟ್ ಉಲ್ಲಾ ಪಂಡದು. ಅಂಚಾದ ಈ ಕಲಿಯುಗದ ಪ್ರಥಮ ಪಾದಡ್ ಇತ್ತೆ ಸಂವತ್ಸರ ಪ್ಲವ ಸಂವತ್ಸರ ಪೋದು ಶುಭಕೃತ್ ಸಂವತ್ಸರ ದಕ್ಷಿಣಾಯಣ ಬೊಕ್ಕ ಉತ್ತರಾಯಣ ಐಟಿತ್ತೆ. ಉತ್ತರಾಯಣ ಮಕರ ಸಂಕ್ರಾಂತಿ ಹಿಡ್ದು ಬೊಕ್ಕ ಸಾಧಾರಣ ಜನವರಿ 14 ತಾರೀಕು ಹಿಡ್ದು ಜುಲೈ 17 ತಾರೀಕು ಮುಟ್ಟ ಒಂದು ಉತ್ತರಾಯಣ ಅಂದು ಇತ್ತೆ ನಡತೊಂದು ಪುನು ಉತ್ತರಾಯಣ. ಇನಿ ನಮ್ಮ ಪುರಾಣದ ಬಗ್ಗೆ
ಒಂಜಿ ಹೊಸ ವಿಚಾರ ಓವಾಂಡಲ ತೆರಿಯೋ ನೋಡು ಅಂಚಾದೆ ನಮ್ಮ ನೃತ್ಯಗಾರ ನಕ್ಲು ಪೂರ ತಯಾರುಲ್ಲೇರು. ರಾಮಾಯಣದ ಒಂಜಿ ಸೂಕ್ಷ್ಮ ನಂಗೆ ಮಾತೆರೆಗ್ಲ ರಾಮಾಯಣ ಗೊತ್ತುಂಡು. ರಾಮಾಯಣಡ್ ದಶರಥಗೆ ಅಜಿಪಸಾರ ವರ್ಷ ಜೋಕುಲಾತಿಜಿ ಪುತ್ರ ಕಾಮೇಷ್ಟಿ ಯಾಗ ಮಲ್ತೆ ಯಜ್ಞನಾರಾಯಣ ದೇವೇರು ಪಾಯಸ ಕಂತದ ಆಯನ ಕೈಟು ಕೊರಿಯೇರು. ಆ ಪಾಯಸನ ಆಯೆ ಎಂಚ ವಿಭಾಗ ಮಲ್ತೆ ದಶರಥಗೆ ಜೋಕುಲು ಎಂಚ ಪುಟ್ಟಿಯೇರು ಪಂಪಿನ ವಾಲ್ಮೀಕಿ ರಾಮಾಯಣಡುಂಡು. ಅಗ್ನಿದೇವೇರು ಕೊರ್ನ ಆ ಪಾಯಸನ ಆಯೆ ಸಮ ರಡ್ಡು ವಿಭಾಗ ಮಲ್ಪುವೆ. ಐಟ್ ಅರ್ಧ ಭಾಗನ ಆಯನ ಸುರುತ್ತ ಬೊಡೆದಿ ಕೌಸಲ್ಯಗೆ ಕೊರ್ಪೆ. ಕೌಸಲ್ಯ ಆಯನ ಸುರುತ್ತ ಬೊಡೆದಿ ಅಲೆಗ್ಲ ಪ್ರಾಯ ಕರೀದಿಂಡು ಅಗ್ನಿದೇವೇರು ಕೊರ್ನಂಚಿನ ಪ್ರಸಾದ ಅಂದ್ಕೆಂಡ ಒಂಜಿ ಲೆಕ್ಕದ ಮೆಡಿಸನವು ಒಂಜಿ ಔಷಧವು ಜೋಕ್ಲಾಪಿನ ಒಂಜಿ ಮರ್ದು ಅಗ್ನಿದೇವೇರು ಕೊರ್ನಿ ಡೋಸೇಜ್ ಒಂಚ ಜಾಸ್ತಿ ಬೋಡು ಪ್ರಾಯದಾಲ್ ಅರ್ಧ ಪಾಯಸನ ಕೌಸಲ್ಯಗೆ ಕೊರಿಯೆ. ಬೊಕ್ಕ ಉರಿದಿನ ಪಾಯಸ ಅರ್ಧ ಭಾಗ ಅವೇನು ಸಮ ಅರ್ಧ ಮಲ್ತೆ ಅರ್ಧಡ್ ಪಂಡ ಕಾಲು ಕಾಲು ಭಾಗ ಅಂಡ್ ಆ ಒಂಜಿ ಕಾಲು ಭಾಗನ ಬೊಕ್ಕ ಅರ್ಧ ಮಲ್ತೆ ಅಪಗ 8ನೇ 1 ಭಾಗ. ಆ 8ನೇ 1 ಭಾಗನ ಮೂಜನೇ ಬೊಡೆದಿಯಾಯಿನ ಕೈಕೆಗೆ ಕೊರಿಯೇ. ಸುರೂಕು ಕೊರ್ನಿ ಕೌಸಲ್ಯಗೆ ಕೊರ್ದಾಯಿ ಬೊಕ್ಕ ಒರ್ತೊರ್ತಿನೇ ಲೆತ್ತದು ಕೊರ್ನಿ ಸುರುಕು ಕೌಸಲ್ಯಗೆ ಅರ್ಧ ಭಾಗ ಕೊರಿಯೇ. ಎನ್ಮನೇ ಒಂಜಿ ಭಾಗನ ಕೈಕೆಗೆ ಕೊರಿಯೇ. ರಡ್ಡನೇ ಬೊಡೆದಿ ಸುಮಿತ್ರೆಗೆ ಕಾಲು ಭಾಗ ಬೊಕ್ಕ ಎನ್ಮನೆ ಒಂಜಿ ಭಾಗದ ಒಂಜಿ ಪೀಸ್. ಈ ರಡ್ಡು ಭಾಗನ ರಡ್ಡನೇ ಬೊಡೆದಿಕ್ಕು ಕೊರಿಯೆ. ನವಮಾಸ ಆಯಿ ಬೊಕ್ಕ ಸುರೂಕು ಪೆದ್ದಿನಾಲ್ ಕೌಸಲ್ಯ ನಮಗೆ ರಾಮೆ ದಶರಥನ ಬೊಡೆದಿನ ಕೆಲ್ನ ಅನುಕ್ರಮಣಿಕೆ ಎಂಚ ಅಂದಿಕೆಂಡ ಮಲ್ಲಾಲ್ ಕೌಸಲ್ಯ ರಡ್ನೇ ತಾಲು ಸುಮಿತ್ರೆ ಮೂಜನೇ ತಾಲು ಕೈಕೆ. ಇಂಬೆ ಪ್ರಸಾದ ಕೊಡ್ತೀನಿ ಪಾಯಸ ಕೊಡ್ತೀನಿ ಸುರೂಕು ಕೌಸಲ್ಯಗೆ ಆಲು ಸುರುಕು ಪೆದ್ದಿಯಲ್ ಪಾಯಸನ ರಡ್ನೇ ಕೊಡ್ತೀನಿ ಕೈಕೆಗೆ ಮೂಜನೇ ಬೊಡೆದಿಗೆ ಆಲು ಬೊಕ್ಕ ಪೆದ್ದಿಯಲ್ ಅಲ್ನ ಮಗೆ ಭರತೆ. ಪಾಯಸನ ವಿಭಾಗ ಮಲ್ತದ ಅಲ್ನ ಭಾಗಡ್ದು ಕಾಲು ಭಾಗ ಬೊಕ್ಕ ಎನ್ಮನೆ ಒಂಜಿ ಭಾಗ ಮುಂದೇನು ಬೊಕ್ಕ ಬೆರಕೆ ಮಲ್ತದೆ ಸುಮಿತ್ರೆಗೆ ಕೊಡ್ತೆ. ಐಟ್ ಅಮರು ಜೋಕುಲು ಪುಟ್ಟುವೇರು ಲಕ್ಷ್ಮಣೆ ಬೊಕ್ಕ ಶತ್ರುಘ್ನೆ ಅಂಚಾದ ದಶರಥನ ಜೋಕುಲು ಅಕೆಲ್ನ ಅನುಕ್ರಮಣಿಕೆ ಎಂಚ ಅಂದಿಕೆಂಡ ನಮ್ಮ ಇಂಚ ಮೇಲ್ನೋಟ ಪನ್ಪ ರಾಮ ಲಕ್ಷ್ಮಣ ಭರತ ಶತ್ರುಘ್ನ ಅಂದ್ ಆಂಡ ನಿಜವಾದ ಐತ ಅನುಕ್ರಮಣಿಕೆ ರಾಮ ಭರತ ಲಕ್ಷ್ಮಣ ಶತ್ರುಘ್ನ ಬಿಸುತಾನಿ ಪುರಾಣದ ಬಗ್ಗೆ ಜ್ಞಾನ ಪಡೆಪಿನ ಒಂಜಿ ವಿಧಾನ ನಮ್ಮ ಪರಂಪರೆಡ್ ಇತ್ತಿನೆಡ್ದಾತ್ರ ಪುರಾಣ ಕಥಾಶ್ರವಣ ಬಿಸು ಪರ್ಬದಾನಿ ದುಂಬುಲ ನಮ್ಮ ಪರಂಪರೆಡ್ ಇತ್ತಂಡು ಅವೇನು ನೆನಪು ಮನ್ಪರೆ ಬೋಡಾದು ಇನಿ ರಾಮಾಯಣದ ಈ ಕಥೆಯನ್ನು ಪಂಡೆ ನನ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದುಂಬುಕೊನಪ. ನಮಸ್ಕಾರ. ಶ್ರೀ ಗುರುಗಣಾಧಿಪತಯೇ ನಮಃ.
ಬಂತು ಚಂದ್ರೋದಯ
ಶಶಿ ಭುವಿಗೆ ತೊಡೆದಿಹ ಶಜವೋ ಪರಶಿವನ ನಗ್ನತೆ ಕಂಡ ಶಕ್ತಿಯ ಹಾಸವು ಹರಿಯ ಭವನ ಉಳಿದಿಹ ಮಾಯದು ತ್ರಯೀ ಭುವನಗಳ ವ್ಯಾಪಿಸಿದೆ ಹರಿಯ ಭವನ ಉಳಿದಿಹ ಮಾಯದು ತ್ರಯೀ ಭುವನಗಳ ವ್ಯಾಪಿಸಿದೆ ಬಣ್ಣಿಸೆ ಬಣ್ಣಿಸೆ ಕವಿಗ ಸಾಧ್ಯವೆನುತ ಸಂಭ್ರಮದಿಂದ ಆಡಿದರು ಆಡಿದರು ನಲಿದಾಡಿದರು ಸಂಭ್ರಮದಿಂದ ಆಡಿದರು ಧವಳವಿದು ಕ್ಷೀರಾಬ್ದಿಯು ಶಶಿ ಭುವಿಗೆ ತೊಡೆದಿಹ ಬೇಷಜವ ಪರಶಿವನ ನಗ್ನತೆ ಕಂಡ ಶಶಿಯ ಹಾಸವೋ ಹರಿಯ ಭವನ ಉಳಿದಿಹ ಮಾಯೆದು ತ್ರೈಭುವನಗಳ ವ್ಯಾಪಿಸಿದೆ ಬಣ್ಣಿಸಿ ಕವಿಗ ಸಾಧ್ಯವಿದೆನುತ ಸಂಭ್ರಮದಿಂದಲಾಡಿದರು ಸಂಭ್ರಮದಿಂದ ಆಡಿದರು ಆ
ದಿನ್ನತೆ ದಿನ್ನತೆ ತೋತನ ದಿನ್ನತೆ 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 ತತೋ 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 ದಿನ್ನತೆ ದಿತೋ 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 ದಿನದಿನತೆ ತತ್ತಕ್ಕಿಟ್ಟ ತಗದಿಮ್ಮಿತೆ ದಿನ್ನತೆ ತೋತನ ದಿನ್ನತೆ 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 ದೀಪ್ತನ ದಿನ್ನತೆ ತೋಂತನ ದಿನ್ನತೆ ತತೆ ದಿನ್ನತೆ ತತಾ ದಿನ್ನತೆ ತತೆ ದಿನ್ನತೆ ತತೆ ದಿನತೆ ತೇ ದಿನತೆ ತೇ ದಿನತೆ ತೇ ದಿನತಾ ದಿನತೆ ದಿನತಾ ದಿನತೆ ದಿನತಾ ದಿನತೆ ದಿನತಾ ದಿನ ಅಂಬುಜ ಮುಗಿದೆ ನನ್ನಕ್ಕೆ ನಾಚಿರು ಅಂಬುಜ ಮುದುಡಿ ಹುಡುಗಿಕೊಳ್ಳಲಿ ತುಂಬಿದ ಮೊಗ ಕಂಡ ಶಶಿ ಮೋಡಲಿ ಬಿಂಬವ ಬೆಳೆಸಿದ ಕಂಡ ಬಳ್ಳಲಿಯೇ ಕುಶಧಾರಿಗೆ ಹರುಷದಿ ಭಕ್ತರ ಪುರೆವಗೆ ಪುರಗ ಭೂಷಣನ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ದೈವ ಉಂತಿನ ಮಣ್ಣಮೂಲು ಸಂಸ್ಕೃತಿದ ಅಬ್ಬರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಗ್ಗಾರ ದೈವ ಉಂತಿನ ಮಣ್ಣಮೂಲು ಸಂಸ್ಕೃತಿದ ಅಬ್ಬರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಗ್ಗಾರ
ನೋಡು ಕರೆಟ್ ಕಮ್ಮುಳದಾನಿ ಎರು ಹಿಡತಿ ಸೇಸಪ್ಪನಾಗ ಮೆಡಲ್ ತಿಕ್ಕಂಡ ಖುಷಿ ಏತಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಹೇ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಸೂಪರ್ ಹೋಗು ಬೋಂಟೆ ದೇರ್ದು ಬೆಡಿ ಬುಡ್ನ ವಾಸನ್ನಾಗ ಮುರುಗ ಬೂರ್ನಾಗೇತ್ ಖುಷಿಯಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ನೋಡು ಸೂರ್ಯನ ರಂಗ ಡೆನ್ನ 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 ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ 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 ಸುದೆತ್ತ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏತೈ ಸಿರ ತುಜುವಲ ಪಚ್ಚೆ ಪಚ್ಚೆದ ಮೆತ್ತಡನೆ ಪಚ್ಚೆ ದೀವೊಂದು ಬರುವಲ ಮೂಲ ಇಲೆತ್ತಿದ ಮಟ್ಟೆಲೆ ದಿಂಜಗ ನಮ್ಮ ತುಳುವ ಬೇಗ ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ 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 ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ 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 ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯಲ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯಲ ಕಸಬುಗು பொய்பாயே வாழ்வெடுத்தல் பாயே கசபுகு பொய்பாயே வாழ்வெடுத்தல் பாயே ಜೀವ ಕೊರ್ಪೆ ಕರ್ಣೆಯೇನಾ ಕಡಲಪ್ಪೆ ಮಗೆ ಬಂದನಾ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಜೀವ ಕೊರ್ಪೆ ಕರ್ಣೆಯೇನಾ ಕಡಲಪ್ಪೆ ಮಗೆ ಬಂದನಾ ಸಿಂಗಾರ ಸಿರಿಗಂಧೆ ಎನ್ನನ್ನೇ ತುಳುನಾಡ ಬಂಗಾಳಿ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯದ ಬಂಗೊನು ಬದುಕೇನೆ ಸುಖನು ಪಟ್ಟು ತಿನ್ನುವೆ ಬೇನೆನೆ ನಿಂಗೊಂದು ಬಡವುಲ್ಲ ಮದಪೆ ಬಂಗೊನು ಬದುಕೇನೆ ಸುಖನು ಪಟ್ಟು ತಿನ್ನುವೆ ಬೇನೆನೆ ನಿಂಗೊಂದು ಬಡವುಲ್ಲ ಮದಪೆ ಬಡವಗ ಪುಗೆಲ್ ಕೊರ್ಪಿ ಮಗೆ ಬದ್ದೆಯೇ ಹಾ ಬಡವಗ ಪುಗೆಲ್ ಕೊರ್ಪಿ ಮಗೆ ಬದ್ದೆಯೇ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಜೀವ ಕೊರ್ಪಿ ಕರ್ಣೆಯೇನಾ ಕಡಲಪ್ಪೆ ಮಗೆ ಬಂದೆನಾ ಸಿಂಗಾರ ಸಿರಿಗಂಧೆಯೇ ಎನ್ನನ್ನೇ ತುಳುನಾಡ ಬಂಗಾಳಿ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯಲ
ಭೂತಾಯಿ ಮಾಂಜಿ ಮೂಲುಂಡು ಬಟ್ಟಲು ಗಂಜಿಗೆ ಸಾದಿ ತಿಕ್ದಾಂಡು ಪಂಗುಡೆ ಭೂತಾಯಿ ಮಾಂಜಿ ಮೂಲುಂಡು ಬಟ್ಟಲು ಗಂಜಿಗೆ ಸಾದಿ ತಿಕ್ದಾಂಡು ಕಡಲುಗೆ ಬೆರಿ ಪಾಡಿನಪ್ಪೆ ಗುಂಡೊಡುಲ್ಲೆರು ಹಾ ಕಡಲುಗೆ ಬೆರಿ ಪಾಡಿನಪ್ಪೆ ಗುಂಡೊಡುಲ್ಲೆರು ಓಕೆಗಾರು ನಮನು ಕೊಂಡಿಡು ತರ ಕೊನುಡು ಓಕೆಗಾರು ನಮನು ಕೊಂಡಿಡು ತರ ಕೊನುಡು ದೇವ ಕೊರ್ಪೆ ಕರ್ಣಯ್ಯನ ಓ ಕಡಲಪ್ಪೆ ಮಗೆ ಬಂದೆನ ಮನಸ್ಸು ಮಲ್ಲ ಓಡು ಅಪ್ಪೆನ ಜಕ್ಕೆಲೆಡು ನಮ ಹೊರಡೋಡು ಕಡಲದ ಮಗನಿக்கு ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯಲ ಕಡಲದ ಮಗನಿக்கு ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯಲ ಕಸಬುಗು ಬೋಲ್ಪಾಯೆ ಬಾಳ್ಬೆಡುತ್ತಲ್ ಪಾಯೆ ಕಸಬುಗು ಬೋಲ್ಪಾಯೆ ಬಾಳ್ಬೆಡುತ್ತಲ್ ಪಾಯೆ ಜೀವ ಕೊರ್ಪಿ ಕರ್ಣಯ್ಯನ ಕಡಲಪ್ಪೆ ಮಗೆ ಬಂದೆನಾ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳು ನಾಡು ನಮ್ಮ ತುಳು ನಾಡು ಎಂತೆಲ್ಲ ತುಳು ನಾಡು ಮೊದಲ ತುಳು ನಾಡು ಕೃಷ್ಣನ ನಗುವಿದೆ ವಿವಿಧ ಕಲೆಗಳ ಕಳೆಯಿದೆ ಶುದ್ಧ ಸಂಸ್ಕೃತಿ ಒಲವಿದೆ ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ ಯಕ್ಷಗಾನ ಕಲೆ ಇದೆ ಕೋಟಿ ಚೆನ್ನಯ ಕಥೆ ಇದೆ ನಾಗರಾಧನೆ ಇಲ್ಲಿದೆ ಹುಲಿಯ ನರ್ತನ ನಮ್ಮದೇ ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿಯ ಉಸಿರಲಿ ಕೋಟಿ ನಮನ ಮಣ್ಣಿಗೆ
ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂಡಲ್ಲೆ ಪೂಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪನ್ಲಗ ರಡ್ಡು ಮನೆ ತೂವೊಂದುಂಡು ಆಜಿ ಕರೆ ತೋಜೊಂದುಂಡು ಲೆತ್ತರ ಲೆತ್ತರ ಈರೆನ ಲೆತ್ತಿನಿ ಇಜ್ಜಿಂಡಲ್ಲೆ ಪೂಲಗೆ ಕೆಲಸದ ಪೊರ್ತುಗು ಕತ್ತುಂಡ ಬಂದು ಮಾತೆರ್ಲ ತೂತೆರುಗೆ ಒಂದಿಪ್ಪಿ ಜವಂದಿ ಪೊಣ್ಣೆ ಕೇನ್ಲಯನ್ನ ಪಾತೆರೋನು ನಿನ್ನನೆ ಪೊರ್ಲುಗು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು ಅಂಗಾಡಿದ ರಾಜ್ಕುಮಾರ ಕೇನ್ಲೆಯನ್ನ ಪಾತೆರೋನು ಉಲ್ಲೆನೆ ಲಕ್ಕದು ಬರ್ಪಿನ ಪರ್ತುಗು ಕಾತದು ತೂಯರತ್ತ ಎತ್ತ ಕಂಜಿ ದೊಟ್ಟು ಎನ್ನೆಲ್ಲ ಸೇರ್ಸದು ಒಟ್ಟಿಗೆ ಲೆತ್ತಿನತ್ತ ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ ಕುದುರೆಡು ಕುಳ್ಳುದು ರಾಜನ ಭಾಷಣ ಲೆಕ್ಕಿನ ತಪ್ಪಾಂಡ ಸುನ್ನೋನೆ ಬೋಡೆಂಕು ಏಪೋನೆ ಬರೋಡು ಇತ್ತೇನೆ ತೆರಿ ಬಲಹ ಕುದುರೆ ಏರ್ದೆ ಬತ್ತಿ ಶೂರ ಪಂಡಿನೇ ನಡ್ಪದು ಕೊರ್ಲೆ ಮಾತಿರ್ಲ ಜೆಪ್ಪಿನ ಪಗ ಸೈತಿನ ಕ್ಲೋಲಕ್ನಾಗ ಮರ್ಮರ ಜೋಡ್ನಾಗ ಸೈತಿನ ಏರುತ್ತ ಮಿತ್ತುಡು ಬತ್ತುಂಡ ಕೊರ್ವೆ ಅಯ್ಯೋ ಅಯ್ಯೋ ಕೊಡ್ಚಿ ಪೊಣ್ಣೆ ಆತು ಪೊರ್ತು ಆ ಒಂದೆಂಕ್ ಆಪಿನ ಪೋಪಿನ ಪಾತೆರ ಪಲ್ಲ ಆಸೆನು ಪುಟ್ಟವಡ ಎನ್ನನೆ ಭಾಷೆನು ಮೀರುದು ಬುಡಿಯ ಬುಡ್ಪಾದ ಬಂದು ಬುಡ್ಲ ಕೇಲೆ ಕೇಲೆ ಪಾತೆರ ಕೇಲೆ ಮಾತೆರ ಚೆಪ್ಪೆ ಮಧ್ಯರಾತ್ರಿಡು ಬಾಕಿಲು ಪಾಡ್ನಾಗ ಚರ್ಮದ ಜೋಡುನು ಪಾಡೊಂದು ಬರುಡಿ ಐತನೆ ಶಬ್ದನು ಕೆಂಡೆನು ಬತ್ತೆ ಸುಣ್ಣನು ಪತ್ತೊಂದಿ ಸೋತೆ ಪೊಣ್ಣೆ ನಿಕ್ಕು ಯಾನು ಪ್ರಾಣ ಕೊರ್ಪೆ ಈಯೇ ರಾಣಿ ಆತೆರ ನಡಪಾಯ ತಂಕೋದ ಪೊಣ್ಣೆ ಆತೆ ಮದಿಮೆ ನಾನು ಚರಚರ ಶಬ್ದೋಡ್ದು ಕೊರ್ಲುದ ನಿನ್ನ ಪಾತೆರ ಖುಷಿ ಕೋರುಂಡು ಮೀಸೆ ತಿರ್ಗಾದ ಕುದುರೆದ ಮಿತ್ತು ಬತ್ತಿನ ರಾಜಗ ಬೋಡು ಗತ್ತು ಇರಬೋಡು ಕೊಲ್ಲಾದ ಕೈನ ಪತ್ತೊಂದು ಧೈರ್ಯೋಡು ಪೋಗೋಡಿ ಎನ್ನನೆ ಮನಸ್ಸಿನ ಜಂದ್ಯಾರ ಸುಲಬೋಡು ಉಡಲುಗು ಪೆರ್ಮೆ ಆಂಡು ಉಡಲುಗು ಪೆರ್ಮೆ ಆಂಡು
ಗೆಲೆಪು ಬಾರಿಡಕೆ ನುಂಡುಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡಿಡುಯೇ ಕಾಯರ ಕಾಡಿಡುಯೇ ದಿಚ್ಚಿ ಕೋಲದ ತೆಂಬರೆ ತೋಲುಡು ಪಾಡ್ದನಯೇ ಗಗ್ಗರ ದಿಚ್ಚಿ ಕೋಲದ ತೆಂಬರೆ ತೋಲುಡು ಪಾಡ್ದನಯೇ ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ